ಎಂಕ್ಲೆ ಪೂರ ಎನ್ನ ನಮಸ್ಕಾರ. ಆಟಿ ತಿಂಗೊಲ ತಿಂದು ಅಂಚ ಆಟಿದ ತಿಂಗಳು ಮಸ್ತ್ ಜನ ಪತ್ರಡ್ಡೆ ಮನ್ಪುನ ವಿಶೇಷನೆ ಅವಂಡ ದಾಯ ಬಂಡ ನಮ್ಮ ಕೈ ಮಸ ಬಂಜಿಗೆ ಬೂರ್ಂಡ ಬೊಕ್ಕ ತರಿಕು ಜಲ್ಮಾತ ಬೂರ್ಂಡ ಪೋಪುನುಂದು ಪನ್ಪೇರು ಐಕಾದು ಹೆಚ್ಚಿನಕುಲು ಆಟಿ ತಿಂಗಳು ಒಂಜಿ ತಿಂಗಳು ಒಂಜಿ ಐನಾಜಿ ಸಲಲ ಪತ್ರಡ್ಡೆ ಮಂತದ್ದು ತಿನ್ಪೇರು. ಐಕ್ ಬೋಡದು ಯಾನ್ಲೈನಿ ಪತ್ರಡ್ಡೆ ಮಲ್ಪೊಡು ಪಂಡದು ಉಳ್ಳೆ ಇತ್ತೆ ಐಕ್ ಬೋಡಪುನ ಒಂಜಿ 10-15 ದಾತು ಇರೆದು ತೋಂದೆ ಬೊಕ್ಕ ಅಂಚೆನೆ ಆರಿ ಒಂಜರೆ ಕಪ್ಪು ದಾತು ಉಂಡು ಐನು ಫಸ್ಟ್ಗೆ 1 ಗಂಟೆ ದುಂಬೆ ಬೊದುಲಿಯರೆ ಪಾಡ್ದು ಐನು ಪೂರ ಹರಿಯರ್ಕಂಡು ಪೂರ ದೆತ್ತದು ಕ್ಲೀನ್ ಮಂತದೀತೆ ಅವು ರೇಷನ್ ಹಾರಿ ಓವುಲ ಆಪುದಾರಿ ಬೊಳಂತೆ ಮಾತ್ರ ಬೊರ್ಚಿ ಅವು ನೀರು ಆಪುನತ್ತೆ ಐಕೊಂದು ರೇಷನ್ ದಾರಿ ಆಪುಂಡು ಬೊಳ್ದಾರಿ ಬೊಕ್ಕ ಅಂಚೆನೆ ಒಂಜಿ ಗಡಿ ತಾರಾಯಿನದು ತೊಂದೆ ಮುಲ್ಪ ಒಂಜಿ ಗಡಿ ಅವು ಅರ್ಧವಾಸಿ ಕಡೆನಾಗ ಪಾಡ್ಯಾರೆ ಬೊಕ್ಕ ಅಂಚೆನೆ ಅರ್ಧವಾಸಿ ಮಿಕ್ಸ್ರ ಮನ್ಪುನಾಗ ಬಂದ ಪಾಡ್ಯಾರೆ. ಒಂಜಿ ಚಮಚ ಜೀರಿಗೆಲದು ತೊಂದೆ ಅಂಚೆನೆ 2 ಚಮಚ ಕೊತ್ತಂಬರಿದು ತೊಂದೆ ಬೊಕ್ಕ ಒಂಚೂರು ಪುಳಿ ಜಾಸ್ತಿ ಅದು ತೊಂದೆ ನೇಕ ಒಂತೆ ಪುಳಿ ಬೋರ್ಡ್ ಆಪುನತೆ ಬೊಕ್ಕ ಐಕ್ ಅರಸಿನದು ತೊಂದೆ ಒಂಜಿ ಅರ್ಧ ಚಮಚದಾತು ಬೊಕ್ಕ ಅರ್ಧ ಕಂಡೆ ನೀರುಳ್ಳಿದು ತೊಂದೆ ಬೊಕ್ಕ 4 ಸಲ ಬೆಳ್ಳುಳ್ಳಿದು ತೊಂದೆ ಒಂಜಿ ಚೂರು ಇಂಗುದು ತೊಂದೆ ಬೊಕ್ಕ ಒಂತೆ ಬೆಲ್ಲ ಒಂತ ಕಳಿ ಬೆಲ್ಲ ಬೊಕ್ಕ 1/4 ಚಮಚದಾತು ಎಡ್ಡೆ ಮುಂಚಿದು ತೊಂದೆ ಬೊಕ್ಕ ಒಂಜಿ ಐನಾಜಿ ಊರ್ದ ಮುಂಚಿಲ ಉಂಡು ಬೊಕ್ಕ ಒಂತೆ ಉಪ್ಪು ಬೊಕ್ಕ ಐಕ್ ಮಾತ ಕಡೆದು ಮಾತ ಆಯಕ ಒಂಜಿ 2 ಚಮಚದಾತು ತುಪ್ಪಲ ಪಾಡ್ವೆನು ನೇಕ್ ತುಪ್ಪಲ ಪಾಡಿಯರುಂಡು ಬಂದುಗು ಬೊಕ್ಕ ಅಂಚೆನೆ ಐಕ್ ಬೊಕ್ಕ ಮಾತ ನಮ ಒಂದು ಒಟ್ಟಿಗೆನೆ ಕಡೆಯರೆ ಬೇತೆ ಬೇತೆ ಕಡೆಯರೆಜ್ಜಿ నేను ಒಟ್ಟಿಗೆನೆ ಪಾಡ್ದು ಕಡೆಯರೆ ಬೊಕ್ಕ ಕಟ್ ಮಂತದ್ದು ಬೇಯ್ತದು ಆಯ್ನ ಹಿಡ್ದು ಬೊಕ್ಕ ಐಕ್ ಒಗ್ಗರ್ನೆಗ್ ಒಂಜಿ ಕಂಡೆ ನೀರುಳ್ಳಿ ಹುರ್ದುದ ಬೇಳೆ ಬೊಕ್ಕ ದಾಸೆಣ್ಣಿ ಬೊಕ್ಕ ಒಂದು ಬೇಸೊಪ್ಪು ಪಾಡ್ನ ಅಂಡು ಬೊಕ್ಕ ಎಣ್ಣೆ ಬೊಕ್ಕ ಇತ್ತೆ ಒಂಚೂರು ಐಕ್ ಎಣ್ಣೆ ಎಲ್ಲ ಒಗ್ಗರ್ನೆಗ್ ಬೋರ್ಡ್ ಹಾಕೊಂಡು ಬೊಕ್ಕ ದೂವೆ ಬೋರ್ಡ್ ಇಜ್ಜಿ ತುಪ್ಪನೆ ಬೋರ್ಡ್ ಇಜ್ಜಿ ಕೆಲವರೆ ತುಪ್ಪ ಗಾಡಿ ಎಲ್ಲ ಬಂಗ ಹಾಕುನದೆ ಐಕ್ ಬೋಡದು ತಾರದ ಎಣ್ಣೆ ಎಲ್ಲ ಹಾಕೊಂಡು ದಾಲ ತೊಂದರೆ ಇಜ್ಜಿ ಅರಿ ಕಡೆಯರೆ ಇತ್ತೆ ಒಂಚ ಖಾರ ಅರ್ಧವಾಸಿ ಖಾರ ಎಲ್ಲ ಕಾಡಿ ಇಜ್ಜಿ ಇತ್ತೆ ಸಾಮಾನು ಪೂರ ಕಡೆಯರೆ ಒಂಚಿ ಕೊತ್ತಂಬರಿ ಜೀರಿಗೆ ಪೂರ ಕಾಡೆನ ಪೂರ ಸಾಮಾನ ಪುಳಿಲ ಪೂರ ಇಂಗು ಪೂರ ಇಕ್ಕೆ ಪೂರ ಪಾಡ್ಯ ಸಾಮಾನು ಪೂರ ಒಂಚು ಪಾಡ್ರೆ ನೀರು ಒಂಚೆ ಪಾಡ್ಲ ಯಾವು ಅಂಡು ತೂಲೆ ಒಜ್ಜೆಲ ಕಾತನು ಇಂಚೆನೆ ಕಡೆಲೆ ಇತ್ತನೆ ಒಂಜಿ 2 ಚಮಚದಾತು ತುಪ್ಪ ಏನು ಪಾಡ್ವೆ ಒಂಜಿ 2 ಚಮಚನೆ ಪಾಡ್ವೆ ತುಪ್ಪ ಪಾಡ್ನ ಎಡ್ಡೆ ಹಾಕೊಂಡು ತಾರದ ಎಣ್ಣೆ ಹಿಡ್ದಲ್ಲ ತುಪ್ಪ ಪಾಡ್ನ ಮಸ್ತ್ ಎಡ್ಡೆ ಹಾಕೊಂಡು ಅಂಚನೆ ಈ ತಾರ ಅರ್ಧ ಸಿತ್ತಿನೆಲ್ಲ ನೇಕಿತ್ತೆ ಪಾಡ್ವೆ ಪಾಡ್ದು నేను ಜೇಲಕ ಇಂಚ ಮನ್ ಬೆರೆಸಿದೆ ಮಿಕ್ಸ್ರ ಮನ್ಪುಡೆ నేను ಮಿಕ್ಸ್ರ ಮನ್ಪುಡು ಇತ್ತೆ ಈ ಹಿರೆ ಉಂಡತ್ತೆ ಈ ಹಿರೆಕ್ ಪೂಜೆಡು ನೇಟು ಅಂಡ ಬೇತೆ ಹಿರೆಲ್ಲ ಉಂಡು ಚೇವುದ ಹಿರೆ ಅಂಡ ನೇಕು ಪೂಜೆರ ಈ ಹಿರೆ ಎಡ್ಡೆ ಹಾಕೊಂಡು ನಂಗೆ ಪೂಜಿದ ನಂಡ ಮಾತ ಪಾಡ್ದೈತೆ ನಾನು ಅರೆಪುಡು ದಾಲ ಪಾಡಿರೆಜ್ಜಿ ಇಂಚೆನೆ ಕಟ್ ಮಂತದು ಒಗ್ಗರ್ನೆ ಪಾಡ್ದು ತಿನಿಯರೆ ಬಾರಿ ಎಡ್ಡೆ ಹಾಕೊಂಡು ಬೊಕ್ಕ ನಮ್ಮ ಮೂರ್ದು ಪಾಡುವ ಅರೆಪುಗು ನೇಕ ಬಂದೋಗು ಪಾಡುವ ಒಂಜಿ ಹಿರೇನೆ ಬೇತೆ ಅಂಚವಾದು ಹಿರೇನೆ ಮೂರ್ದು ಪಾಡ್ನ ಹಿರೇನೆ ಪೂಜೆರೆ ಮಾತ ಆಪುಜಿ ನೇಕಂಡ ಪೂಜೆರೆ ಶೋಕ ಅದು ಹಾಕೊಂಡು ಐಕ್ ಬೋಡದ ಆ ಹಿರೇನೆ ಅಂದೊತ್ತೊಂದೆ ಓಳ್ಳ ಉಪ್ಪು ಇಂಚಿನ ಹಿರೆ ಪೂಜೆನ ಹಿರೆ ಯಾನಿತ್ತೆ ಫಸ್ಟ್ಗೆ ನೇನಿತ್ತೆ ಪೂಜೊಂದಿಲ್ಲ ಇತ್ತೆ ತೂಲೆ ಇಂಚೆನೆ ಪೂಜಿದು ಕುಡೊಂಜಿನೇಕ್ ಇಂಚೆನ ಇರದೀಲೆ ಕುಡೊಂಜಿ ಐತ ಮೇಲ್ಗ್ ಇಂಚ ಇರದೀದು ಪಿರ ಐತ ಮೇಲ್ಗ್ಲ ಪಿರ ಇಂಚೆನೆ ಪೂಜೊಂದು ಬಲೆ ಇಂಚ ಒಂಜಿ 2-3 ಜೀರೆಲ ಪೂಜೊಲು ಮೇಲ್ ದೀದು ಎಡ್ಡೆ ಹಾಕೊಂಡು ಬೊಕ್ಕ ಕಟ್ ಮಂತ ತಿನಿಯರೆ ಇಂಚೆನೆಲ ಬೇಯ್ತು ಲೆಕ್ಕನೆಲ ಕಟ್ ಮಂತದಲ ಇಂಚೆನೆಲ ತಿನಿಯರೆ ಹಾಕೊಂಡು ಇಂಚ ಪೂರ ಇಂಚ ಫುಲ್ ಪೂಜಿಲೆ ಇಡೀಕ ಪೂಜಿಲೆ ಇಂಚೆನೆ ತೂಲೆ ಇಂಚೆನೆ ಪೂಜೊಂದು ಬಲೆ ಪೂಜಿದು ಬೊಕ್ಕ ಐನು ಇಂಚ ಮಡಿತೊಂದು ಬಲೆ ಇಂಚನೆ ಮಡಿಪುಲೆ ತೂಲೆ ನೀರ್ಲ ಮೂಲು ಕಾಯೊಂದು ಬರ್ತಂಡು ತೊಂದೊರು ದೀತೆ ನೀರ್ಲ ಕಾಯುದುಂಡು ಸೋಕು ಏಕಿತ್ತೆ ಇಂಚನೆ ದೀಲೆ ತೂಲೆ ನೀರು ಕೊದಿಯೊಂದುಂಡು ಸೋಕು ಸಿಕ್ಕೆಲ್ಲ ಬರೊಂದುಂಡು ಅಂಚನೆ ಸೋಕು ಬೆಯ್ಯಾಡು ಅಡ್ಡೆ ತೂಲೆ ಪೂರ ಪೂಜಿದು ದಿಯೆ ನಾನು ಒಂಜಿ ಅರ್ಧ ಗಂಟೆ ದಾತು ಬೆಯ್ಯಾಡುದು ಅರ್ಧ ಗಂಟೆ ಬೇಯಿಂದ ಯಾವ ಏತಲ
ಇತ್ತೆ ತೂಲೆ ಸೋಕು ಬೇಯ್ತೊಂದು ಬರ್ತದೆ ಇರೆ ಪೂರ ಪುಡ ಒಂದು ಬೈದು ಎಡ್ಡೆ ಸೋಕು ಬೇಯ್ದು ನಾನು ಈತ್ ಬೇಯ್ತನ ಏತ್ತಲ ಯಾವು ನಾನು ಯಾನು ಗ್ಯಾಸ್ ಬಂದ್ ಮನ್ಪು ಬಾಯಿ ಯಾವ ಈತ್ ಅಡ್ಡೆತ್ತೆ ಚೌಳಿಲಾತನೆ ಇತ್ತೆ ತೂಲೆ ಪೊರ್ಲು ಎಣ್ಣೆನು ಪೂರ ಕಟ್ ಮನ್ಪೆ ಪೂರ ಸೋಕು ಪೊಡಿ ಅದು ಇಂಚೆನೆ ಕಟ್ಟನ್ಪ್ಲೆ ಎಲ್ಲೆಲ್ಲಿ ಅದು ಕಟ್ಟನ್ಪ್ಲೆ ಸಾಲೆ ಬರ್ಕೊಂಡು ಒಗ್ಗರಣೆ ಅದು ದಿಯರೆ ಕಟ್ ಮಂತದು ಪೂರ ಆಂಡು ತೂಲೆ ರೆಡಿ ಆಂಡು ಇಂಚೆನೆ ಮಂತರ್ನಾಂಡು ಅವಕ್ಕ ಇತ್ತೆ ಯಾನು ಒಂಜಿ ಪಾತ್ರೆ ದೀತೆ ಇತ್ತ ಐಕ್ ಬೋಡಾಯಣಾತು ಒಂಜಿ 4 ಚಮಚದಾತು ತುಪ್ಪಳನೇಟು ಉಂಡು ತುಪ್ಪನೆ ಪಾಡುವೆಯಾನು ಇತ್ತ ತೂಲೆ ತುಪ್ಪನೇಕು ಪಾಡುವೆಯಾನು ತುಪ್ಪ ಪೊರ್ಲಂತೆ ಕಾಯಡು ಈ ದಾಸೆ ಮಿಲ್ಲಕ್ಕೆ ಪಾಡುವೆ ತುಪ್ಪದು ದೊಡ್ಡ ಕಾಯಿನ ಪಕ್ಕನೆ ಕೂಡ ಉಂಟು ದಾಸೆ ಕೂಡ ಅಂಚಿನ ಉದ್ದು ಸಪೇದೆಲ್ಲ ಪಾಡುವೆ ಉದ್ದು ಸಪೇದ ಪಾಡುವೆ ತುಪ್ಪ ಕೂಡ ಸ್ವಲ್ಪ ಕೆಂಪಾವಡು ಉದ್ದು ಸಪೇದೆ ಸೋಪು ಕೆಂಪಾದಂತೆ ಇತ್ತೆ ತೂರಿ ಉದ್ದುದ ಬೇಲೆಲ್ಲ ಕೆಂಪಾಂಡು ಇತ್ತೆ ಈ ನೀರುಳ್ಳಿನ ಒಂಜಿ ಕಂಡೆ ಕಟ್ ಮಂತಿನ ಪಾಡಬೇಕು ಬೇಸೊಪ್ಪು ಇಂಚ ಕಟ್ ಮಂತ್ ದೀತೆ ಕಟ್ ಮಂತ್ ನೇನು ಇಂಚನೆ ಕಟ್ ಮಂತ್ ಪಾಡ್ದೆ ಇಡೀ ಪಾಡ್ಲ ಕೆಂಪು ಕೆಲಸ ಕೆಲವು ತಪ್ಪು ರೈಕ್ ಬಾಡ ಇಂಚ ಮಂತ್ ಪಾಡ್ಲ ರೆಡ್ ಹಾಕುದು ಇಟ್ಟು ಕೊರ್ಲು ಕಾಯ ಸೋಪು ಸೋಪು ಅಂತ ಕಾಯುದು ನೀರಲ್ಲಿ ಕೆಂಪಾಯಿನಿಂದ ಒಂದು ಇಂಚೆನೆ ಕಾಯದೆ ನೇಕುದ ಅರೆಪ್ಪು ಪಾಡೋದು ಇಂಚೆನೆ ಮಂತ ತಿಂದು ನಾನೆಂದು ವಸ್ತು ರುಚಿ ಹಾಕೊಂಡು ನಿಕ್ಕುಲವರ ಮಂತದ್ದು ಕೂಡ ಇಲ್ಲ ತೂಲೆ ಮಂತ ತಿಂದು ಹಾಕೊಂಡು ಪೂರ ಸಾಮಾನು ಪೂರ ಇಟ್ಟು ಪಾಡ್ದೈತೆ ಅಂಚಾದ ಅರೆಪ್ಪುಡು ಪಾಡ್ಯರು ಇಚ್ಚಿ ಅರೆಪ್ಪುಡ್ಲ ಪಾಡ್ಯರು ಹಾಕೊಂಡು ಅವಂಡ ಸಾಮಾನು ದಾಲ ಪಾಡ್ಯರು ಇಚ್ಚಿ ಕಾಲೆ ಅರಿ ಕಡೆ ಬಂದು ನೆಂಚೆನೆ ಕೂತಿದ್ದು ಅವಳ ಎಟ್ಟೆ ಹಾಕೊಂಡು ఒక ಕಟ್ ಮಂತದಲ್ಲ ಕೆಲವು ಪಾಡುವೆ ಬೇಡ್ತೇನೆ ಬಂದು ಬೆರದು ಅವು ಒಂದು ಅರೆಪ್ಪುಡು ಪಾಡುವೆ ಲೈನು నేను ಇಂಚೆನೆ ಮನ್ಪುಡೆ ಇತ್ತೆ ಈತ ಕೆಂಪಾಡತೆ ಯಾವ ಇತ್ತೆ ಅನ್ನೇನು ಪಾಡುದಿಲ್ಲ ನೀಕು ಕಟ್ ಮಂತಿನ ಪತ್ರಡ್ಲಿನ ಈ ತಾಂಡ ಏತಲ ಯಾವು ಇತ್ತೆ ರೆಡಿ ಆತಲು ತೂಲೆ ನನ್ನ ಯಾವು ನೇಕು ಏನು ಬಾಯಿ ಮುಚ್ಚುವೆ ಇತ್ತೆ ಗ್ಯಾಸನ್ನು ಆಫ್ ಮಾಡ್ತೇವೆ ಇತ್ತೆ ಪತ್ರಡ್ಡೆ ರೆಡಿ ಆತನು ತೂಲೆ ರುಚಿಲ ಆತನೊಂದು ತೋಜುಡು ಇತ್ತೆ ಈ ಆಟಿ ತಿಂಗಳು ಮಾತೆರ್ಲ ಮಂತದ್ದು ತಿನ್ನೆನೇನು ಬೊಕ ಯಾನ್ ಮಂತ್ ನಂಚಿನ ಈ ಪತ್ರಡ್ಡೆ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.